ಜನನ ಜನನ ತನನ ತನನ ತೋಂ ಜನನ ಜನನ ತನನ ತನನ ಜನನ ಜನನ ತನನ ತನನ ತೋಂ ತೋಂ ಜನನ ಜನನ ತನನ ತನನ ತೋಂ ತೋಂ ಜನನ ಜನನ ತನನ ತನನ ಗೀತ ಧುನಿ ಕುತಕ धीम नात्र केट तोम नाच रहे गोरी ताई तई तई तुम फिर तुम गीत धुनी कुतक धीम नात्र केट तोम नाच रहे गोरी ताई तई तई ನಮ್ಮಂಜಿ ಕಾಮಿಡಿದ ವಿಡಿಯೋ ಮಲ್ಪುಗನ ಮಲ್ಪುಲಿ ಅಂಡ್ ಎಡ್ಡೆ ಕಾನ್ಸೆಪ್ಟ್ ತಿಕ್ಕೊಂದಿಜ್ಜತ್ತ ಮಲ್ಪುಲಿ ಆಂಡ ಮಲ್ತಿನ ಎಡ್ಡೆ ಕಾಮಿಡಿ ಬರೋಡು ಓ ಮಲ್ಪು ನಂದೇ ಗೊತ್ತಾ ಒಂದಿಜ್ಜಿ ಓ ಮಲ್ಪುನಪ್ಪ ಇತ್ತೆ ಹಾ ಒಂಜಿ ಮಂಡೆಗೆ ಬೋಂಡು ನಮ್ಮ ಕಿದೆತ್ತ ಗೊಬ್ಬರ ದೆಪ್ಪುನ ಮಲ್ಪುಗನೆ ಸೈ ಅವೇ ಮಲ್ಪುಗ ಅತ್ಯ ಎಂಕೋ ರೋಲು ನೇ ಈರು ಗೊಬ್ಬರ ತುಂಬುಲೆ ಮೇರು ಗೊಬ್ಬರ ಗೋರಾಡು ಯಾನಂಜಿ ಶೋಕುಡು ವಿಡಿಯೋ ಮಲ್ಪುವೆ ಅಂಜಂಡ ಪೋಯ್ ಪೂರ ಖಾಲಿ ಅವಡು ನಂತ ಪಾಡ್ಲಿ ಐತಿ ಇದು ಕಮ್ಮಿ ಉಂಟು ಗೊಬ್ಬರ ನಂತ ಪಾಡಿ ಈಗಲೇ ಥ್ಯಾಂಕ್ಸ್ ಅವೇ ಎಂಕಲಿಲ್ಲದ ಕಿದೆತ್ತ ಗೊಬ್ಬರ ದೆಪ್ಪಂದೆ ಒಂಜಿ ತಿಂಗೋಲಾಂಡು ಅತ್ತು ಗೊಬ್ಬರ ದೆಪ್ಪರ ಜನನಿ ದಿಕ್ಕುಜಿ ಬನ್ಪೆ ಈ ನಮ್ಮನ ವಿಡಿಯೋದ ಅಡ್ಡಿಡು ಎಂಕಲಿಲ್ಲದ ಕಿದೆತ್ತ ಗೊಬ್ಬರ ಒಂಜಿ ಕಾಲ್ಯಾಂಡ್ ಸೀನ ನಮ್ಮಿ ಭಯಂಕರ ಚಾಲು ನೆಕ್ಸ್ಟ್ ಎಂಕ್ ತಾರೆದ ದೈನ ಡ್ರಂಡು ಐಕ್ ನಿಖಿಲ್ ಗುಂಡಿ ದೆಪ್ಪುನ ಮಲ್ಪುಗನ ಅವು ಬೊಡ್ಚಿ ಯಾನೊಂಜಿ ಪನ್ಪೆ ಓಸಿ ನನ್ನ ಆಜಿ ಪೀಠ ಉದ್ದ ಮೂಜಿ ಪೀಠ ಆಗ್ಯಾಲದ ಗುಂಡಿ ದೆಪ್ಪುಗಣ ಹೌದೇ ಅವ್ ನೀನ್ ಅವ್ನು ಕೌಂಪರ no, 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 no.